Radhika ದೂರ ಹೋಪುನ. ಏ ರಾಧಿಕಾ ದೂರ ಹೋಪುನ. ಮತ್ತೊಮ್ಮೆ ಬಾರಿಗೆ ದಯಾನಂದ ಪ್ರಭು ಅವರ ಆಗಮನ. ಏ ಕೂಗ್ರ. ಏ ಪದೊಂಡ್ಲ ಕೆಸಡಿ ಊರು ನಿಪ್ಪಿ ಬ್ಯಾಂಗ್ಳೂರ್ ಮಾಮೂಲಿ ಕೆಸರು ಅಟ್ಟ ಮಂಗ ಓ ಮಂಡ ತಮ ಇದ್ದಾನೆ. ಹಾಯ್ ಹಲೋ ನಮಸ್ತೆ, welcome back to my YouTube channel Vicky blog. ಎಂಚೊಲ್ಲರ್ ಮಾತೆರ್ಲ ಖುಷಿಯಾದಿಪ್ಲೆ ಹ್ಯಾಪಿ ಆಡಿಪ್ಲೆ ಲೈಫುಡು. ಇತ್ತರ ವೀಡಿಯೋ ಬತ್ತದು. ಇತ್ತೆ ಒಂಜಿ ಪ್ಲೇಸ್ ಪೋವೊಂದುಲ್ಲೆ. ಇನಿ ಒಂಜಿ ಪ್ರೋಗ್ರಾಮ್ ಉಂಡು. ಅಂಚ ಕೆಸರ್ಡ್ ಒಂಜಿನ ಪನ್ಪುನ. ಆ್ಯಕ್ಚುಲಿ ದಾದ ಪಂಡ ಇಂದು ಶ್ರೀ ಭೀಮಶೈಲ ಬಾಲಗೋಕುಲ ಕಾರಿಂಜ ಮುಕ್ಲ ಆಶ್ರಯಡ್ ಕೆಸರ್ಡ್ ಒಂಜಿನ ಒಂಜಿ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆರ್ ಕಾರಿಂಜ ಬೈಲು ಅಮಿನಡ್ಕ ಗದ್ದೆಡು. ಅಂಚ ಅಡೆ ಪೋಂದುಲ್ಲ. ಎಂಕ್ಲನ ಫ್ಯಾಮಿಲಿದ ಜೋಕುಲು ಪೂರ ಐಟ್ ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲೆರ್. ತುಕ ಅಡೆ ಪೋದು ಆ ಜೋಕ್ಲೆನ ಗೊಬ್ಬು ಪೂರ ಎಂಚ ಇಪ್ಪುಂಡು, ಅಲ್ತ ಇನಿತ ಎಂಜಾಯ್ಮೆಂಟ್ ಪೂರ ಎಂಚ ಉಂಡು, ಇನಿತ ವೀಡಿಯೋ ಲಾಸ್ಟ್ ಮುಟ್ಟ ತೂದು ಎಂಜಾಯ್ ಮಲ್ಪುಗ. Let's go. ಇತ್ತೆ ಪಿದಾಂಡ್ ಎಂಕ್ಲು ಮುಲ್ತುರ್ದು ಪೋಂದುಲ್ಲ. ಕೆಸರ್ಡ್ ಒಂಜಿನ ಹೋದು ಬರ್ಸಡ್ ಒಂಜಿನ ಅಂತ ಅರ್ಧ ಸಾರಿ ತಗೊಂಡ ಅಂಚಿ ಕೆಸರ್ಡ್ಲ ಇಜ್ಜಿ ಇಂಚಿ ಬರ್ಸಲ ಇಜ್ಜಿ ತೋಲ್ಲ. ನಾನು ರಾಧಿಕಾ ದೂರ ಹೋಪುನ. ಏ ರಾಧಿಕಾ ದೂರ ಹೋಪುನ. ಹೇ ತಂತೊಲ್ಲೆ ತಂತು ತಂತೊಲ್ಲೆ. ಬರ್ಸ ಉಂತುಂಡು ಪೋಯಿನಮ್ಮ. ನನ್ನ ಮೂಲೆ ಕಾತನ ಮೂಲೆ ಉಂಟು. ರಾಧಿಕಾ ಬಾಯ್, ಟಾಟಾ. Let's go. Parking ಎಲ್ಲ ಮೂಲ ಪಾಡ್ದಿರು ರೈಟ್ ಸೈಡ್. ಆ ಫೈನಲಿ ರೀಚ್ ಆಯನಮ್ಮ. ಮಾತ ಕೆಸರ್ಡ್ ಬೂರೊಂದಿರು ಇರು ಇರು. ಇಲ್ಲೇನಾ ಆರಿ ಆ ಇಂಬೆ ಆವಲಿ ಮಾರ ಎಂಗ್ಲೆ ಮುರಿದು ಹೋಗ್ತೀನ. ಈ ಆವಲಿ ಎಂಗ್ಲೆ ಮುರಿದು ಹೋಗ್ತೀನ ಈ ದೂರ. ರೀಚ್ ಎಂಕ್ಲು ಒಂದುವೇ ಕೆಸರದ ಕಂಡ. ಬ್ಯಾಂಗ್ಳೂರ್ದ ಕಲ್ವಿ ಇಂಬೆ ಏಪಂದಿಜ್ಜಿ. ಬ್ಯಾಂಗ್ಳೂರ್ ಮಾಮಿ ಇಟ್ಲಾಗ ಆತನು ಏಪಲ್ಲ ಕೆಸಡಿ ಮುರ್ಕೊಂಡು ಇಪ್ಪು. ಮೋನೆ ತೋಜೋಡಿ ಮಾ. ಏ ಮೋನೆ ತೋಜೋಡಿಯಾ? ಎಣ್ಣೆ ಗೊಬ್ಬನ ಎಣ್ಣೆ ಗೊಬ್ಬದ ಇನ್ನು ನೆಲಗಾಬಡಿ ಗೊಬ್ಬರಾತಿ. ರಡ್ಡು ಜನ ಪತ್ತೊಂದು ಬಲಿಪುನ. ಯಾನಲ್ಲ ಎರುನ್ಗಿ ರಿಯಲ್ ಎರುನ್ ಗಿರ್ಪರ ಮೂಲೆನ ಮಾಮೂಲು ಕೆಸರು ಒಳ್ಳೆ ಮಂಡೆ ಬಿದೆ ಬಾಡ್ಲಕ್ಕೆ ಆತನು. ನಿಮ್ಮ ಮೂಲೆನ ಮಾಮೂಲು ಜೋಕುಲು ರಡ್ಡು ಜನ ಕೆಸರು ಮುರುಕುದೆ ಗೊತ್ತೀರು. ಮೂಜಿನ ಪುಡತ್ತೆ ಬೊಕ್ಕ ಬಾಕಿದಾಗಲೂ ಬಿರಾನಿ ಓಡಾವು. ಮತ್ತೊಮ್ಮೆ ಬಾರಿಗೆ ದಯಾನಂದ ಪ್ರಭು ಅವರ ಆಗಮನ. ಏ ಕೂಗ್ರ. ಅತ್ತಿ ಇತ್ತನ ಬರ್ಪುನ್ನ ಬೇಗ ರಾವಜ. ಅಡೆ ಏ ಕಂಡವೆ ಬಲೆ ಅಂಜು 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 ಬಲೆ ಅಡೆ ಪೋಯಿ ನಿಕ್ಲೆ ಹೊಡೆದು ಪ್ರೋಗ್ರಾಮ್ ಅಂಡಿ ಮೇನ್ ರೈಸ್ ಹೊಡ ಸೋಗದೋ ಜೋರ್. ಕಾಲುವೆ ಲೆಕ್ಕನೆ ಕಾಲುವೆ ಲೆಕ್ಕನೆ. Sir sir. ಅನಂತ ಕೃಷ್ಣ ತೂಯಾರ. ಆಯ್ತು, ಓಜ್ಜೆ ಒಲ್ಲೇನು. ಪ್ರಜ್ವಲ್ ಪ್ರಜ್ವಲ್ ಚಿಕ್ಕೊಂದು ಮುರ್ಕಿದ್ದಾರೆ ಬಾ. ಮುರ್ಕಿಸಿದ್ದು. ವಿಘ್ನೇಶ ಎತ್ತಿ. ಅಂತ ಮುರ್ಕಿಸಿದ್ದು ಮೇನೂರು ಎದ್ದುಲ್ಲ ಮೋನಡಿ ಕೆಸರು ಫುಲ್ ಮುರ್ಕದ ಇವತ್ತು ನಿನ್ನೆ ಮೇರಿ ಬಾರ್ಸ್ ಹೋಗ್ದೋಜು ಮಾರ್ರೆ. ಹಿಂದೂಲ ಮೋರಿಡು ಮೀಂದುನ ಮಾರ್ರೆ, ಮೋರಿನ ಸ್ವಿಮ್ಮಿಂಗ್ ಪೂಲ್ ಮಲ್ತೊಂದಿರು ಮೂಲು. ಅಲ್ಲ, ಅವ್ರು ಮೂರು ಜನ. ಜೋಕ್ಲೆ ತೋಟದ ನೀರೇ ಸ್ವಿಮ್ಮಿಂಗ್ ಪೂಲ್ ಇತ್ಲಾಗ ಎಂತೆಲ್ಲ ಕಂಡಾಗ ಜಪ್ಪುಗ ತುಕ ಮೂಲು ಆಲ್ಮೋಸ್ಟ್ ಮಸ್ತ್ ಜೋಕ್ಲು ಇಲ್ಲ. ಅಲ್ಲಿ ಕೆಸಾಡು ಫುಲ್ ಮುರುಕುದೋತಿ ಅವನೆಲ್ಲ ಅವಿಸಿ ನೋಡಿದ ಅಲ್ಲಿ ಕೆಸರಿಗೆ ಜಪ್ಪು ಜಾಂಡ ಜೋಡು ಬರೋ ತೂಪಲಕ್ಕೆ. ಹಾ ಇಮ್ಮೆನೆ ಇಮ್ಮೆನೆ ಮೋನದಲ್ಲಿ ಸ್ವಲ್ಪ ಬಾರಿಸೋಕಾತನ್. ಇಲ್ಲಿ ಒಂದು ಸ್ಮೈಲ್ ಮಾಡು, ಸ್ಮೈಲ್ ಮಾಡು. ಹಾಗೆ ನೀನು ಸ್ಮೈಲ್ ಮಾಡ. ಈಚೆ ಈಚೆ ನಿಲ್ಲ, ಈಚೆ ನಿಲ್ಲ. ಗೌತಮ್, ಸ್ಮೈಲ್. ಏ ಗೌತಮ್. ಹಾಂ, ಇಮ್ಮೆನೆ ಹೋದ್ರೆ ಗೌತಮ್ ಮಾಡಿದೆ. ತುಳುನಾಡ್ದ ಗೊಬ್ಬು ಕಂಬಳ ಅಂಡ ಎರು ಇದ್ದಿ. ಒಂದು ಕಂಬಳ ಜನ ಮಾತ್ರ ಅಳ್ತಿರ ಜನ. ಮೂಲ ಕೆಸರು ಮಲ್ಲ ಮಲ್ಲ ಜೀವಲ್ ಕುಲ್ದ. ಮಕ್ಕಳಿಗೆ ಏತೊಂದು ಖುಷಿ ಪಂಡ ಕೆಸಡು ದೇವಪಂಡ ಫುಲ್ ಕೆಸಡು ಮುರ್ಕೊಂದು ಡೆಂಜತ್ನ ಕರ್ಮ, ಡೆಂಜತ್ನ ಹೋಗೋ. ಕೆಸರು ಜತ್ತ ಮಸ್ತ್ ಗೊಬ್ಬ ಉಂಟು. ಅಣ್ಣ, ನೀರೊಂಜಿ ರಟ್ಟ వచ్చి, ಅಣ್ಣ, ನೀರೊಂಜಿ ರಟ್ಟ వచ్చి. ಹಾಂ, ಸೋಕ್ ಸೋಕ್ ಬರ್ತಮ್ಮ. Vlog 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 vlog. ಕೆಸರು ಬಾರಿ ಬಂಗಡ ಅಂಚು ವೀಡಿಯೋ ಅಲ್ಪ ಫೋನ್ದಿಲ್ಲ ಆ ಒಂದು ಇಜ್ಜಿ ಆಮೇಲೆ ಟ್ರೈ ಮಾಡ್ತೊಂದಿಲ್ಲ. ಅವಳು ಅವಳು ಮಸ್ತ್ ಬುಂಡಿ ಮಾರ. ಏ ಮಾ, ನಾನು ಇಲ್ಲಿ ಬಂದದ್ದು. ಎನ್ನ ಮಾಮ ಎಲ್ಲೆ ಜೋಕ್ಲಾಗದ ಇಲ್ಲಿ ಕೆಸರಡಿ ಇತ್ತೆ ಪದ್ನನ್ಮ ಆದ್ ಪದ್ನನ್ಮ ಬೂರ್ಲಕ ಉಂಡು ಜನ. ಯೂಟ್ಯೂಬ್ ಡಾರ್ ಮುರ್ಕಲೆ ಮುರ್ಕಲೆ ಗೊಬ್ಬಲೆ ಸೋಕಾನ್ ಬ್ಯಾಂಗ್ಳೂರ್ ಏ ಪದೊಂಡ್ಲ ಕೆಸರಡಿ ಊರೊಂದು ಇಪ್ಪಿ ಬ್ಯಾಂಗ್ಳೂರ್ ಮಾಮೂಲಿ ಇಲ್ಲ. ಕೆಸರು ರಟ್ಟ వచ్చి ಮಂಗ ಓ ಮಂಡ ಸಮ ಸೂಪರ್ ಪಾಟ್ಲೆ. ಅವು ಇಲ್ಲಿ ಯಾವ ಯಾವ ಏ ಬರ್ತೀಯ ಮರಲೆ. ಓ ಅಲ್ಲ, ಎಮ್ಮೆ ಮೂಲ. ಮುರ್ಕಲೆ ಮುರ್ಕಲೆ. ಇದು ಪೂರ ಕಸಿನ್ ನಕಲಿ. ಜೋಕುಲು ರೆಡಿ ಆಗಿಪ್ಪಲೆ. 8 10 ಸಂಗೀತ ಕುರ್ಚಿ ಚಾವಡಿದ ಎಡಂತ ಮಲ್ಗೆ ಅಣ್ಣ. ಆಯ್ತು ಸರ್, ಸ್ಪಂಜನಕ್ಲೆ ವಾಜು ಅಲ್ಲಿ ಮಾರು. ಬಾಬಾ ದೊಡ್ಡಲ್ಲಿ ಬಿಡ್ಲಿ ನನ್ನ ಮನೆ. ದೊಡ್ಡ ಜಿನ್ನ ಬುಡ್ಲೆ ಮಾರ. ಆಯ್ತಾ, ಬಾಕಿ ಅವ್ರದ್ದು ಬೋಟೆ ಮಾರ ದಕ್ಪಚ್ಚೆ. ಓ, ಯಾರು ಯಾವ ಮಾರ್ಲೇರ್ ದಕ್ಕುನ? ಆಯ್ತಾ, ಒರಿಜಿನ ಎನ್ನ ಇಟ್ಟು ಫುಲ್ ಕೆಸರು ಮುರ್ಕ ದೀತಾರ್ರಿ. ಏ, ಬಾರ್ಸೋಕ್ ಹೋಜ್ವರಿ. ಜಿಗ್ಗದ ಹೋಜ್ವರ ಮಾರ. ಗುಲಾಬಿ ಪುಲ್ಪನು ಕೈಸಂದ ಬಿನಾ ಬಂತಂದುಲ್ಲ. ನನ್ನ ಮಾಮನ ಮಗನ ಬುಡಿಯರಿತ್ತೆ ಓಡಿ ಹೋದ ಹಾಕುವೆ. ಇದೆ ಎಂತೋಡ್ದಂಚಿ ಹೋಗಿ ನಾನು. ಹೋಯ್ ಹೋಯ್ ಹೋಯ್. ನನ್ನೋರಿ ಬುಡಿಯರು ಇಂಬೆಲ್ಲ ನನ್ನ ಮಾಮನ ಹೋಗಿ. ಎಷ್ಟೊತ್ತಿಗೆ ಬಂದದ? ಎಷ್ಟೊತ್ತಿಗೆ ಬಂದದ್ದು? 7 ಗಂಟೆಗೆ. ಸರಿ, ಯಾವ್ದು ಅಕ್ಕಿನಲ್ಲ ಮೇ ಕುಕ್ರಿ. ದಾಲ ಒರಿಪಾಚೇರು. ಮಾರಂದು. ದಾನ ಜೋಕುಲು ತೋಡು ತೋಡು ಹೋಯಿ ಮನೊಂದುಲ್ಲೆರ್ ತೂಕ. ತೋಡು ದಾಯ್ತು ಅಂದ ತೂಕ. ಒಲ್ಲ ಒಲ್ಲ ಮಿನಿ ಬತ್ತಾರ ಆಪುಣ ತೋಡು. ಮಾತ್ರೆಗಳು ಮಸ್ತ್ ಕ್ರೇಜಿ, ಮಸ್ತ್ ಖುಷಿ. ಪಂಡ ಸಂಡೇ ದಿನ ರಜೆ ಮಾತ್ರೆಗಳ. ಆಲ್ಮೋಸ್ಟ್ ಮಾತೆರ್ಲ ಕೆಸರು ಗೊಬ್ಬಂದುಲ್ಲೆ ಮೂಲಂತೂಲೆ. ಇನ್ನೊಂಜಿ ಮಾರಿ ಮಲ್ಲ ಒಲ್ಲ ಹೆಸರಲ್ಲ ಒಂಜಿ ಕಬಡ್ಡಿ ಶೋಕ ತೂವ. ಹಾ, ಪೊಯ್ಯ ಓ ತೋಡು ಅಂತ ಅಲ್ಲ. ಆಲ್ಮೋಸ್ಟ್ ಏನಾನ ಕೆಸಾಡು ಮುರ್ಕದ ಮಾಡುವೆರು. ಬೈಕಲ್ಲ ನಮ್ಮ ಅಡೆ ಪೋಯಿ, ರೋಡ್ ಸೈಡ್ ಪೋಯಿ ಜಿನ ಕೆಸಾಡು ಮುರ್ಕದ ಒಂಜಿ ಲೆಕ್ಕ ಮಲ್ತು ಆಡುವೆರು. Music, music please. ಮುಳೂರಿಲ್ಲಿ. ಒಂದು ಏನೇನು ಕೆಸರು ಮಂತಿನತಿ. ನಿನ್ನ ಕೆಸರು ಕರ್ಮ ಅಲ್ಲ. ಕೆಸರು ಮಂದಿ ಹೋಗಿ ನಾನು ಡ್ರೆಸ್ ಮಾಡ್ತೀನಿ. ಅಂದು ಏನಂದು. ಕಾಮಕದಾಕಲು ಲಡ್ಡು. ನಿಕ್ಕಲ್ ದೂರ ಹೋದ್ ಬರ್ತೀನಿ, ದೂರ ಹೋದ್ ಬರ್ತೀನಿ ಅಂದ ದಾದ ಅಂತಾರೆ. ಗುಡ್ಡೆ ದೂರ ಯಾರಿಗೆ? ಗುಡ್ಡೆ ದೂರ ಯಾರಿಗೆ? ಏ, ಇಂಟರ್ನ್ಯಾಷನಲ್ ಮಾಡ್ಲಿ. ಮೊಕ್ಕಲೆ ಕೆಸರುಗಡ್ಡೆ ಬುಡ್ಕೊಂಡು ಹೊರತು ಮೂರು ವಿಕೃತ ಕಾಮುಕಲು ತಿರ್ಗಾರ ಹೋಗ್ತೀನ. ಇದು ಮೋಸ. ಓಟೆ ಹೋಗ್ತೀನಿ ನನಗೆ. ಕ್ರಾಕ್ಸ್ಗೆ 300 ರೂಪಾಯಿ ಇನ್ನು ಕ್ರಾಕ್ಸ್ ಬಾಡಂದ್ರೆ 5000. 4000 ಕರ್ಮ ಅಲ್ಲ. ರವಿ ರವಿ ಒಂದು. ಮೊಬೈಲ್ ದಿಕ್ಕೀಜಿ ನಾನಲ್ಲ. ಹೋಯರ್. ಕೆಸರಡೊಂಜಿ ಪಿಲಿ. ನಮ್ಮ ಸಿಂಗರ್ ಅಕ್ಷಯ್ ಆಂಕರ್ ಆದುಲ್ಲೆರ್ ಮುಲು ಸ್ಟೇಜ್ಡ್. ತಾರೆ ಬಡಪನ ಸ್ಪರ್ಧೆ ಉಂಡಿಗೆ ಮುಲು. ಅಂಚ ತಾರೆಗೆ ಸರ್ ಚರ್ಚೆ ಒಂಜಿ ಗೇಮ್ಸ್ ಕೆಂಚುಂಡು. ಈ ಬರ್ತದ ಮಟ್ಟಕ್ಕೂ ಕ್ಷೇತ್ರದ ಗುರಿಗಾರರು, ಯುವ ನಾಯಕರು, ಜನಸೇವಕರು. ಸರಿ ಸಾಕ್ಷಿಯಾದ ಕ್ಷೇತ್ರದ ಏಳಿಗೆ ಕಾರಣಿಕರ್ತರ ಚಿನ್ನ ಉಳಿಪಾಡಿ ಗುತ್ತದ ಕೊಡಿಯಡಿತ ಬಿಡ್ಕರ್ ಚಿನ್ನ ಮಾನ್ಯರೇ ರಾಜೇಶ್ ನಾಯ್ಕ ಉಳಿಪಾಡಿ ಗುತ್ತು ಈ ಕೊಡ್ತರು ನಮ್ಮ ಮತ್ತೆ ಮಾನ್ಯರೇ ಈ ಕೊಡ್ತರು ಶ್ರೀ ಭೀಮಶೈಲ ಬಾಲಗೋಕುಲ ಕಾರ್ಯನಿರತ ಪರಮ ಬಾಲಗೋಕುಲ ಕಾರಿದ್ದ ನೆತ್ತ ವತಿಯಿಂದ ನಡಪನಂಚಿನ ಈ ಒಂದು ಕೆಸರು ದಿನ ಈ ಒಂದು ಸಮಾರಂಭಡು ನಮ್ಮ ಮಾತನ್ನು ವೇದಿಕೆ ಸರಿ ತಿರ್ಗದು ರಿವರ್ಸ್ ಬಿಡು ರಥ ಅಂಡ್ ಜಾಕರವನ ಮಂಡೆ. ಹಾ, ಕರೆಕ್ಟ್ ಕರೆಕ್ಟ್. ನಾನ್ ನಾಂಡ್ ಆಂಡ್ ದರಿಪ್ಲೆ ಆಂಡ್ ಸೀದಾ ಪೋರ ಹೊರಡು ಕಾರಿಂಜ ಕ್ರಾಸ್ ಹೋದವರ ಯಾರ ಸೀದಾ ಪೂರ್ಣ ಕಾರಿಂಜ ಕ್ರಾಸ್ ಉಂಟು ಹೋದವರು. ಹಾ, ನಿಟ್ಟ ದರಿಪೇರ ಇನ್ನು ಗ್ಯಾರಂಟಿ ಹಾಕುವಿರಿ. ಏರೆಗಳ ಆಕಾರ ಇದನ್ನ ತೂದೆ ಹಾಕ್ಲಿ. ಅದೇ ಫೋನಕ್ಕೆ ಇತ್ತ ದರಿಂಡು ಬತ್ತಿರು ಬತ್ತಿರು. ಹಾ. ಓ, ದರಿಂಡು! Woo! ಉತ್ತಮವಾದ ಹೊಡೆತ ಮತ್ತೊಂದು ಬಾಲಿಗೆ. ದರಿಪರಜ್ಜ ನಾರಾಯಣ ಮಾಮ್, ದರಿಪರಜ್ಜ. ಇಲ್ಲಲ್ಲ ಇಲ್ಲಲ್ಲ ಇಲ್ಲಲ್ಲ, ಮೂಲ ದರಿಪುರ ಕಂಡ. ಹಾ ಅಂದಿ ಎಲ್ಲ ಹಿಟ್ಟ ಬರ್ಬೇಕ. ತೂಯರದ ವೀಕ್ಷಕರೇ, ಕೆಸಡೊಂಜಿನ ಗೊಬ್ಬುಗು ಪೋದು ಬತ್ತೆ. ಮಸ್ತ್ ಖುಷಿ ಆಂಡ್. ಮಾತ ನಮ್ಮ ಊರ್ದ ಜನಕ್ಲು ಪೂರ, ಪೊಂಜನಕ್ಲು, ಆಂಜನಕ್ಲು, ಜೋಕ್ಲು, ಅಜ್ಜೆರು, ಏರು ಮಕ್ಳು ಮಾತೆರ್ಲ ಒಂಜಿ ಮಸ್ತ್ ಖುಷಿಟ್ಟು ಎಂಜಾಯ್ ಮಲ್ತೊಂದು ಗೊಬ್ಬೊಂದುಲ್ಲೆರ್. ಎಂಕಲ ಚೂರು ಕೆಸರು ಪೂರ ಸೋಕುಡು ರಟ್ಟದು. ನನ್ನ ಮಧ್ಯಾಹ್ನ ತುಲೆ ಈ ಟೈಮ್ ಬರ್ಸಲ ಬರ್ತದೆ, ಅಂಚೆ ಒಣಸ್ಕೊಂಡು ಬರ್ತೆ. ಸೊ ಈ ವಿಡಿಯೋಸ್ ಈಸಿ ಲಾಸ್ಟ್ ಮಲ್ತೊಂದಿಲ್ಲ. ನನ್ನ ವೀಡಿಯೋಸ್ ತೂಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಲೈಕ್ ಮಲ್ಪಲಿ, ಶೇರ್ ಮಲ್ಪಲಿ. ಸೊ ಆಲ್ವೇಸ್ ಸಪೋರ್ಟ್ ಮಲ್ಪಲಿ. ಎನಿವೇಸ್, ಈ ವಿಡಿಯೋ ನಿನ್ನಕ್ಕೆ ಲಾಸ್ಟ್ ಮಲ್ತೊಂದಿಲ್ಲ. Until next video, bye.